ಫ್ರೈ ಮಾಡಿದ್ದು. ಮೋಮೋಸ್ ಲಕ ಮಲ್ಪೋಡು. ರೆಸಿಪಿ ಮಾಡ್ತಾನೆ ನೆಟ್ಟು 2 ಕಪ್ ಅದು ಗೋಧಿಗೆ ತಂದೆ ಗೋಧಿ ಹಿಟ್ಟು ರುಚಿಗೆ ತಕ್ಕ ಉಪ್ಪುಲ ಒಂಚೂರು ಎಣ್ಣೆ ಪಾಡ್ದು ಕಲಕ್ ಬೇಸೆ ಗಟ್ಟಿ ಮತ್ತು ಕಲಪೆ ರೆಡಿ ಆಂಡ್ ಸಂದು ಮುಚ್ಚಿದಿಕ್ಕ ಒಂಜಿ 5 ನಿಮಿಷ ನಿಕ್ಕ ಬೊಡಗಿನ ಮಸಾಲೆ ಮಲ್ಪ ತಂದೆ ಮೆಣಸೆ ಉಪ್ಪುಗೆ ಉಪ್ಪು ಬಾಡ್ದು ಬೀಟ್ ಮಲ್ತಂಗ ಪ್ಯಾನ್ ಗ್ಯಾಸ್ ಹಿಡ್ದಿತ್ತೆ ಒಂಚೂರು ಎಣ್ಣೆ ಪಾಡಂಗ ಎಣ್ಣೆ ಬೆಚ್ಚಕ್ಕಿನ ಜೀರಿಗೆ ನೆಕ್ಸ್ಟ್ ನೀರುಳ್ಳಿ ಒಂಜಿ ನೀರುಳ್ಳಿಗೆ ತಂದೇನು ಫ್ರೈ ಮಾಡಿದ್ದು ಒಂಜಿ ಕಾಯಿ ಮುಂಚಿ ನೆಕ್ಸ್ಟ್ ಒಂಜಿ ಕ್ಯಾರೆಟ್ ಗ್ರೇಟೆಡ್ ಮಲ್ತಿಗೆ ತಂದೇನು ತಕ್ಕ ಉಪ್ಪು ఇంకొంత మన మోమోస్ ఫీలింగ్స్ లెక్క తోచుంది నీగలేనా తోచుంది ಅಂತ కామెంట్ బాక్స్ ಮಾಡಲಿ ಒಂಚೂರು ಖಾರ ತಕ್ಕ ಖಾರದ ಪುಡಿ ನೆಕ್ಸ್ಟ್ ಕೊತ್ತಂಬರಿ ಸೊಪ್ಪು ಕಮ್ಮ ಬರೋನುಂಡು ನೆಕ್ಸ್ಟ್ ಎಗ್ ಬೀಟ್ ಮಾಡ್ದಿನ ಪಾಡೋದು ಮಿಕ್ಸ್ ಮಾಡ್ತೀವಿ ಮಿಕ್ಸ್ ಚಪಾತಿದಲಕ ಇತ್ತು ಮಲ್ಲ ಉಂಡೆ ಕಲೆದುದು ಮೋಮೋಸ್ ಲಕ ಮಲ್ಪೋಡು ಫಿಲ್ಲಿಂಗ್ ಮಾಡ್ತಾ ನೋಡು ಮೋಮೋಸ್ ಹತ್ತು ಇಂಚೆ ಮಲ್ತಂದು ಮಕ್ಕ ನೆಕ್ಸ್ಟ್ ಇಂಚೆ ಮಲ್ಪೋಡು ಲಾಟ್ರೆ ಬರಜ್ಜಿ ಇಂಚೆ ಬಿಸಿ ಅವೇ ಪ್ಯಾನ್ಗೆ ತಂದೆ ಐಕೊಂತ ಎಣ್ಣೆಗೆ ತಂದೆ ಚಂತೆ ಚಾಕುಡು ಮಿಕ್ಸ್ ಮಾಡ್ತದೆ ಕಾಯಲ್ಲ ಫ್ರೈ ಆವಾಡಿ ರೆಡಿ ಆಯ್ತಲೆ ಇದೊಂದು ಚಟ್ನಿ ಮೋಮೋಸ್ ಚಟ್ನಿ ಸ್ಟಾರ್ಟ್
2 1. ಸೊ ಈ ವಿಡಿಯೋ ನಿಮಗೆ ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ.